ಜನದಲೆ ಮೆಟ್ರೋಗು ಜನ. ಈ ವರ್ಷ ಕುಂದಾಪುರ, ಆ ವರ್ಷ ಕುಂದಾಪುರ. ಸೊ ಹೊಯ್ಕ್ ಬರ್ಕ ಹೆಂಗೆ ಹಳ್ಳಿ ಉಡುಪು, ಎನ್ನ ಊರು ಉಡುಪು. Okay, thank you so much ಆನಂದಣ್ಣ, ಇರ್ನ ಹಾಸ್ಪಿಟಾಲಿಟಿಗೆ ಧನ್ಯವಾದಗಳು. ನಿಮಗೆ ಧನ್ಯವಾದಗಳು. ಇಲ್ಲ, ನಿಮಗೆ ಧನ್ಯವಾದ. ನಮ್ಗೆ ವೆರಿ ಗುಡ್, ವೆರಿ ಗುಡ್ ಮಗ. ಇದು ಶಾಲೆ ಕಡೆ ಸಾರ್ಥಕ. ಗಾಯ್ಸ್, ಅಲ್ಲ ನಮ್ಮ ಇತ್ತೆ ಏನೋ ಬೇರೆ ಹೆಂಗೆ ಕುದುರೆ ರುಜಿ ಮಾಡಕ್ಕೆ ಕವಿತಾ ಅದೇ ಅಲ್ಲ, ನಮ್ಮ ಕವಿತಾ ಪಕ್ಕ ಆರಾಮದಿರಡ ಆನಂದಣ್ಣ ತುಂಬ ಮೆಗುಲು. ನಮ್ಮ ಅಪೂರ್ಣ ಇಲ್ಲ ಬರಿಟ್ ಅಪೂರ್ಣ ಉಪ್ಪುನ ರೂಮ್ ಉಡು ಆಯ್ತಾ. ನೆಕ್ಸ್ಟ್ ರೂಮ್ ಉಡು ಅಗುಲಿತ್ತೀನಿ ದುಂಬು. ಅದಾಗ ಅದಾಗ ತೂತಿನ ಮೇರೇನು ಕವಿತಕ್ಕನ ಇತ್ತೆ ತೂವದ ಮಸ್ತ್ ಸಮಯ ಉಂಡು ಅಂದ್. ಇತ್ತ ಮೊಗಲು ಬ್ಯಾಂಗ್ಳೂರು ಸೆಟ್ಲ್ ಉಲ್ಲೇರು ಆನಂದ್ ಇರ್ಲ. ಆರು ಎಕ್ಕಡ ಮುಟ್ಟ ಇತ್ತೀರು. ಇತ್ತ ಯಾರಿಗೆ ಏನೋ ಪರ್ಚೇಸ್ ಮಾಡ್ತಾರೆ ತಮಿಳ್ನಾಡು ಪೋರೊಂಡಿಗೆ ಅಂದ್ರೆ ತಮಿಳ್ನಾಡು ಪೋಯರು. ಮೇರ್ನ ಮೇರ್ನ ಕೊಡ್ತಾನೆ. ಇವರು ಎಲ್ಲ ಕನ್ನಡ ಮಾತಾಡೋದು. ಇವರು ಸಹ ಕುಂದಾಪುರ, ಅವರು ಸಹ ಕುಂದಾಪುರ. ಸೊ ಹೊಯ್ಕ್ ಬರ್ಕ್ ಎಲ್ಲ ಕನ್ನಡ. ಮನೆ ಹತ್ರ ಆಕ್ಚುಲಿ ಅಮ್ಮನ ವಿನಾಯಕತೆ ಅದು ನಾವು ಬೀಚ್. ಅಂದ ಸಂದ್ ಮೊಗಲ್ನ ಎರಡು ಜನ ಕುಂದಾಪುರ. ನೀರು. ಒಂದಾರ್ನ ಮಲ್ಲ ಮಗಲ್, ಮಲ್ಲ ಮಗಲ ಬದಲಿನ ಬನ್ನಿ. ಅದ್ವಿತಾ. ಅದ್ವಿಕಾ, ಅದ್ವಿಕಾ. ಅದ್ವಿಕಾ, ಅದ್ರಿತಾ. ಆದ್ರಿಕಾ, ಅದ್ವಿಕಾ ಮಗ ಆದ್ರಿಕಾ. ಆದ್ರಿಕಾ, ಹಾಯ್ ಮಲ್ಪು, ಹಾಯ್ ಮಾಡು, ಹಾಯ್ ಹಾಯ್ ಮಾಡು. ಚಲೋ, ಇದ್ದಂಗೆ ಬ್ರೇಕ್ಫಾಸ್ಟ್ ಅವನುಂಡು ಪುಲಾವ್. ಚಲೋ, ಪುಲಾವ್ ತಿಂದಿರಣ ಬಕ್ಕ ಸಿಕ್ಕ ಅಲ್ಲ. ಆದ್ರಿಕ ಬರ್ಕೊಳ್ಳಿ ಪ್ರೇಮ. ಆದ್ರಿಕ, ಬಾ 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 ಬಾ, ಇಲ್ಲಿ ಬಾ, ಬಾ ಇಲ್ಲಿ, ಬಾರ ಇಲ್ಲಿ. ನಾಳೆ ಟಿ ವಿಯಲ್ಲಿ ಬರ್ತೀವಿ. ಇಲ್ಲಿ ಬಾ, ಇಲ್ಲಿ ಬಾ. ನಾಳೆ ಅದು ಅದು ಅದರಲ್ಲಿ ನೋಡ್ಬೋದು, ಅದರಲ್ಲಿ ಟಿ ವಿಯಲ್ಲಿ. ಬಾ, ಇಲ್ಲಿ ಬಾ, ಬಾ, ಇಲ್ಲಿ ಬಾ. ಎಲ್ಲ guys, ನಮ್ಮ ಆದ್ರಿಕಾ. ನಾಶ ಆಗ್ತದೆ ನಿಮಗೆ, ಹೌದಾ? ಚಲೋ ಗೈಸ್, ಚಾ ಐತೆ ಗೈಸ್. ಫೈನಲ್ ಇತ್ತು ಉಪ್ಪಿದಡಿಯ ಜೋಕ್ಲಿನಲ್ಲಿ ಉಲೈ ಅಲು ಪೂಜನ ಅಲ್ಲಿ ಬಾಕಿಲಿ ಬಾಡ್ದು ಅப்புறம் ನಮ್ಮ ತಗೊಂಡ್ಬರ್ಲೇವೆ. ಯಾನ್ ಅಪ್ಪರು ಇತ್ತೆ ಚಿಕ್ಕಪೇಟೆ ಬಿದಡಿಯ. ಚಲೋ, ಬರ್ತೇವೆ ನಾವು. ಹಾಂ ಗೈಸ್, ಮೊದಲು ಜಾಸ್ತಿ ಬಾದಿರುಳವೆ ನಾನು ಬೆಂಗಳೂರು ಬಿಡ್ದು ಬರ್ಕಂದಿಲ್ಲ ತೂಕ ಆಪಣ. ಎಂಕ್ ಇಷ್ಟ. ಚಿಕ್ಕಪೇಟೆ ಬಿಡ್ದು ಬರ್ರೆ ಆಪಣ ತೂಕ. ಬೆಂಗಳೂರು ಸೆಟ್ಲ್ ಅಂತ ಒಂದು ಬಾರಿ ಆಸೆ. ಬಟ್ ಹೌದು. ಹೌದು. ಎನ್ನ ಕಡೆ ಯಾವತ್ತು ಬಂದಾಗ ಎಂಕ್ ಇಷ್ಟ ಐಜ್ ಗೈಸ್, ಎಂಕ್ ಸಿಟಿ ಪೂರ ಎಂಕ್ ಇಷ್ಟ ಐಜ್. ಎಂಕ್ ಎನ್ನ ಹಳ್ಳಿ ಉಡುಪು, ಎನ್ನ ಊರು ಉಡುಪು. ಕುವೈಟ್ ಪೋಪಿನ ಎನ್ನ ಕಮಿಟ್ಮೆಂಟ್ಸ್ ಉಂಡು. ಅಂಚಾದ ಯಾನ್ ಕುವೈಟ್ ಪೋಪಿನ ಗೊತ್ತಣ. ಬೆಂಗಳೂರು. ಬೆಂಗಳೂರು ಬಂಗ ಆ ಥರ ಈಸಿ ಜಾಬ್ ಸಿಕ್ಕುಚ್. ಓಲು ಪೋಂಡಲು ಮೊಬೈಲ್ ಗಾಯ್ಸ್ ಮಲೆ ಕುದುರೆ ಇಂಕೆಲ್ಲ ಒಂಜಿ ಬಿಸ್ನೆಸ್ ವುಮನ್ ಅದು. ಓಲು ಪೋಂಡಲು ಮೊಬೈಲ್ ವೈಟಿಂಗ್ ಇತ್ತೆ. ಪೇಮೆಂಟ್ ಫೇಲ್ಡ್ ಒಂದು. ಗೈಸ್, ಫೈನಲ್ ನಮ್ಮ ಚಿಕ್ಕಪೇಟೆ ರೀಚ್ ಆಯ. ಅದೇ ನಿಶ್ಮಿತಲ್ಲ ಬೈದೋರಿತ್ತೆ. ಜನದಲ್ಲಿ ಮೆಟ್ರೋಗು ಜನ. ಗೈಸ್, ಖಾಲಿ ಇನ್ನು 500 ಮೀಟರ್ ನಡಪರೆ. ಇಂಕಲೆಗ್ ನಲ್ಲ 15 ನಿಮಿಷ ಜಾಸ್ತಿ ಒಂದು 50 ಮಿನಿಟ್ಸ್ ಆಂಡ ಆಲ್ರೆಡಿ. ಆತ ಕ್ರೌಡ್ ಮೂಡು. ಗಾಯ್ಸ್, ಇದ್ದಂಗೆ ಒಣಸ್ ಬರ್ತಾ ಗಂಟೆ ತಂದು ಗಂಟೆ ಮೂಜಿ ಕಾಲು. ಮೊಬೈಲ್ ಚಾರ್ಜ್ ಇಜ್ಜಿ, ಖಾಲಿ 3% ಉಂಟು. ಐದು ರೋಡ್ ಒಂಜಿ ಲಾಗ್ ಮಾಡ್ಕೊಂಡು ಅವು ಲುಕ್ ಲೈಕ್ ಮೀನು ಪಾಡೋದು. ವೆಜ್ ಒಣಸ್ ಮಾಡ್ತದಲ್ಲ ಗೈಸ್. ಓಲ ಅಂದ ಚಿಕ್ಕಪೇಟೆ ಹೋಟೆಲ್ ನಾಡ್ನತ್ತು. ಬಾರಿ ಒಂಜಿ ಕೋಂಡ್ರು ಒಂಜಿ ಹೋಟೆಲ್ ತಿಕ್ಕಣೆ ಎಂಕಲೆಗ್ ಫೈನಲಿ. ಇನ್ನು ಸೆಲ್ಫ್ ಸರ್ವಿಸ್ ಇತ್ತಂಡು, ಅಣ್ಣ ಪೂರ ಫುಲ್ ಇತ್ತಂದು. అయితే ಮೂಲೊಂಜಿ ತಿಕ್ಕಂಡು. ಆಯ್ತಾ, ಪುಜಾರಿ ಏನಾದ್ರು ಇತ್ತಂಗೆ ಬಿಜ್ಜಿ ಏನಂತ ತೂಕ ಏನಂತ. ಚಲೋ ಗೈಸ್, ಒಣಸ್ ಮದ್ದದು. ಹಾಂ, ಗಣೇಶ್ ಪ್ರಸಾದ. ಗಣೇಶ್ ಪ್ರಸಾದ್ ಏನಂತ ಚೊಪ್ಪೊಡು. ಚಲೋ ಎರಡು ಉಂಪೆ ನಾನೇ ಬ್ಲಾಗ್ ಮಲ್ಪ ಡೌಟ್ ಏನು ನನಗೆ ಇಲ್ಲ ಗೊತ್ತಿಕ್ಕುವೆ. ಸ್ವಿಚ್ ಆಫ್ ಆಫ್ ಮೊಬೈಲ್ ಇಲ್ಲ ಗೈಸ್. ಬಾಯ್ ಬಾಯ್. ಎಂಜಾಣ ಎಂಜಾಣ bro. Full tired guys, late ಆಣ ಎಲ್ಲ ಗೈಸ್. ಮೇನ ನಮ್ಮ ಆನಂದೇರಿ ಯಾಕಂದ್ರೆ ಮಿಸ್ ಆಯ್ತು ಲಾಗ್. ಮೇನ ನಮ್ಮ ಆನಂದ ಅಂದ್ ಆರು ಫೋಟೋಗ್ರಾಫರ್ ಅಂತ ವಿಸಿಟ್. ಇನ್ನೊಂದು ತೋಜಪ್ಪ ಕಾರ್ಡ್ ಇವಳು ಇರಲ್ಲ ಕನ್ನಡ. ಓವರ್ ಆಕ್ಟಿಂಗ್. ಇನ್ನೊಬ್ಳು ಇಲ್ಲಿ ಇವಳ ನೋಡಿದ್ದೀರಲ್ಲ ಆಗ. ಹಾಯ್ ಮಾಡ, ಹಾಯ್ ಮಾಡು, ಹಾಯ್. ಉಲ್ಟಾ ವಾಡ್ನ ಅಂಚನೆ. ಉಲ್ಟಾ ಅವು ಎಂಜನ ಪಾಟ್ನಾಗ ಒಟ್ಟರಾಶಿ ಮಣ್ಣೆ ಡುಪ್ಪಡಗಲಿ. Okay, thank you so much ಆನಂದಣ್ಣ ಇರ್ನ ಹಾಸ್ಪಿಟಾಲಿಟಿಗೆ. Thank you so always much. Welcome. ಕವಿತಕ್ಕನದು ಪುಲಾವ್ ಚಂದ ಇತ್ತು. ಯಾವುದು? ಅರಿಕಂಜಿನಾಗಿ ಹೆಂಗ್ ಬಯ್ಯ ಬತ್ತು ನೆರ್ಪಡ ಸುಗಾತು ಹೆಚ್ಚಿ ಸಾವಿರದ ಅರಿ ಪತ್ತ. ಚೆನ್ನಾಗಿಲ್ಲ. ಯಾವ್ದು, ಯಾವ್ದ್ರದ್ದು? ಬೆಳಿಗ್ಗೆ ತಿಂದಿದ್ದು. ಹಾ, ಅದಕ್ಕ. ಓ, ಪಲಾವ್ ಅದೇ ಸೂಪರ್ ಆಗಿದೆ. ಚೇಂಜ್ ಮಾಡೋಕೆ ಹಾಕಿದ್ದೀನಿ. ರೇಟ್ ಸೋನಾ ಮಸೂದ್ರೆ ಕೊರತೆ, ಬಿಸ್ಮಾಲ್ ಕೊರತೆ, ಗಿಡ ಕೊರತೆ. ಹಾ. ಸ್ವಲ್ಪ ಸುಕ್ಕ ಟೇಸ್ಟ್ ಹಾಕಿ ಕೊಡ್ಲಾ? ಸುಕ್ಕ ತೋರಣ್ಣ. ಮಲ್ದೇರು ಮಾರೆ. ಆಫೀಸಲ್ಲಿ ಜನ ಇದ್ದಾರೆ, ನಾನಿಲ್ಲ. ಹೌದಾ? ಓಕೆ, ಬಾಯ್ ಬಾಯ್. ಬರ್ತೀರಾ ಯಾರಾದ್ರೂ ಆಫೀಸ್ಗೆ? ಚಪ್ಪಲ. ಬಾಯ್ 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 ಬಾಯ್. ಧನ್ಯವಾದಗಳು ನಮ್ಮನೆಗೆ ಆ? ನಮ್ಮನೆಗೆ ಬಂದಿದ್ದಕ್ಕೆ. ಸಾರಿ, ನಿಮ್ಗೆ ಟೈಮ್ ಕೊಡ್ಲಿಕ್ಕೆ. ಧನ್ಯವಾದಗಳು ನಿಮಗೆ, ಧನ್ಯವಾದಗಳು. ಇಲ್ಲ, ನಿಮಗೆ ಧನ್ಯವಾದ. ನಮಗೆ ಬಾಯ್ ಬಾಯ್ ಬಾಯ್. ಎಲ್ಲ ತಗೊಂಡ್ರಲ್ಲ? ತಗೊಂಡು ತಗೊಂಡು. ಬಾಯ್ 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 ಬಾಯ್. ನೀವು ಹಾಕಬೇಕಿತ್ತು. ಬಾಯ್ ಬಾಯ್. ಎಂಕಲ್ನ ಆಯು ಅವರು ಪಾಪ ಮಸ್ತ್ ಮಿಸ್ ಮಲ್ತೇವೆ ಎಂಕಲಿಗೆ. ಮಸ್ತ್ ಬುಲ್ತೇರಿಗೆ ಪಾಪ. ಆಗಲೇ ಕಾಣೆ ಪುಡ್ತು ಬೋತ ಮಿಸ್ ಮಾಡ್ತಾರೆ ಮಗ. ನಾಯಿ ಮಸ್ತ್ ಬುಲ್ದಲ್ಲಿಗೆ, ಅದೇ ನಾಯಿ ಮಸ್ತ್ ಬುಲ್ದಲ್ಲಿಗೆ ಎದೆಲ್ಪೋಲ್ ಗಾಯ್ಸ್. ಫೈನಲಿ ತೆಂಕಲು ನಿಶ್ಮಿತ ನಗರ ಗೊತ್ತಾ, ಜೆ ಪಿ ನಗರಕ್ಕೆ. ಚಲೋ. ಅಲ್ಲ, ಆದ್ರೆ ಹತ್ತೀನಿಯಾ? ದೂರ ಹತ್ತೀನಿ. ಅಲೆ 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 ಅಲೆ, ಊರ ಎತ್ ಕಲ್ತೊಲ್ತಾರೆ ನಮ್ಮ ಮಗಲ್ಲಿ. ಹಾ, ಊರ ಬರೇ ಬಿಂದುಲೆ ಪನ್ನೇನು ಪನ್ನೇನು ಊರ ಬರೇ ಬಿಂದುಲೆ ಓ ಮಗ ವಾ. ಶಾರದಾ. ವಾ ಅಲ್ಲಯ್ಯೋ. ದೀಪಕ್. ಬರೇನಿಯಾ. ದೀಕ್ಷಿತ್, ದೀಪಕ್ ದೀಕ್ಷಿತ್. ವೆರಿ ಗುಡ್, ವೆರಿ ಗುಡ್ ಮಗ. ಇದು ಶಾಲೆ ಕಡೆ ಸಾರ್ಥಕ. ಶ್ರವಣ್. ಬಾರಿ ಬೇಗ ಕಲ್ತು. ಶ್ರವಣ್. S T U V W X Y Z. ಹೆಚ್ಚಿನ ಕಲ್ಪುನಿಯ ಶ. ಇನ್ನು ಇನ್ನು ಒನ್. ಇನ್ನು ಒನ್. ಟೂ. ಟೀಚರ್ ಹೆಂಗಲ್ಲ. ತ್ರೀ. ಮುಲ್ಕಿಂದ ಪಾಪ ಬರ್ತೀನಿ ಅಲ್ಪಾರೆ. ಮುಲ್ಕಿ ಜೆ ಪಿ ನಗರ ಮಠ ಬರ್ಪೇರು. ಸಿಕ್ಸ್, ಸೆವೆನ್. ಓಕೆ ಗೈಸ್, ಬರ್ಪೆ. ಬಾಯ್ ಬಾಯ್. ಏ ಅದು ಬಾಯ್. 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 ಇಂಜ ಇಂಜ ಕೊಡ ಬನ್ನ. ಹಲೋ ಗಾಯ್ಸ್. ಅಲ್ಲೇ ಕಲ್ತಿ. ಹಲೋ ಗಾಯ್ಸ್, ನನ್ನ ಫ್ಯೂಚರ್ ಲಾಗರ್ ನಮ್ಮ. ಬಾಯ್ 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 ಅದು ಬಾಯ್ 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 ಬಾಯ್. ವೈಟಿಂಗ್ ಫಾರ್ ಬಸ್ ಗೈಸ್. ನಮ್ಮ ವೆಯ್ಟ್ ಬಸ್ ನನ್ನ ಬೇಯಿಸಿ ಇಂదులో ಕರೆಕ್ಟ್ 7:30ಕ್ಕೆ ರೀಚ್ ಆಯಾ. 8:32కు ಬಸ್ ನನ್ನ ಬರೋಡು. ಏಯ್ ಭೂಮಿ. ಬಾರ್ ಡ್ಯಾನ್ಸ್, ಬಾರ್ ಡ್ಯಾನ್ಸ್ ಏನ ಮಗಲ್ನ. ಅಯ್ಯ ಅಯ್ಯೋ. ಅವ್ ಏತ್ ಸಲ ಅಂದ ನಾನ್ ಬಾ. ಪೇರು ಪೇರು ಬುಲ್ಪುಂಡು ಪೇರು ಸುರುಕಿಗೆ ಪರ್ದು ಖಾಲಿ ಬಂದಿನಿ 12 ಗಂಟೆ ಲಕ್ಕಡ್ ಲಕ್ಕ ಲಕ್ಕಡ್ ಬೊಕ್ಕ ಪೇರ್ ಬೋರ್ಡ್ ಉಂದು ಬೊಕ್ಕ ದಾನಿ ಮೇರೊಂಜಿ ಮೆರಡೊಂಜಿ ಪಂದ್ ನೀರ್ದ ಬಾಟಲ್ ತನ್ಪೇರೆ ಕಂಡೆ ನೀರ್ ಇತ್ತಿನ ಖಾಲಿ ಮಲ್ತೆ ಪರ್ದು ಕೂಡ ನೀರ್ ಬೋರ್ಡ್ ಪಾಡ್ದಿ. ಸೊ ಗೈಸ್, ಫೈನಲ್ ನಮ್ಮ ಬತ್ತ ಬೆಂಗಳೂರ್ದು ಇಲ್ಲ ಬಂದಾಗ ಏನ ಅಪ್ಪೆ ಕಪ್ಪು ರೊಟ್ಟಿಲ ನೀರು ದೋಸೆ ಮಲ್ದೇರು. ನೀರು ದೋಸೆ ಜೋಕುಲೆಗ್ಗೆ, ಕಪ್ಪು ರೊಟ್ಟಿ ಎಂಕಲೆಗ್ಗೆ. ಅಂಚ ಇತ್ತೆ ಚಾ ಬರೊಂದುಲ್ಲ ಎಂಕುಲು. ಆರು ಅವಲೆ ಕುಲಿಯೋಲು. ಅಜ್ಜ ಬೋಡು, ಅಜ್ಜ ಬೋಡು ಬಂದು ಅಜ್ಜನೊಟ್ಟು ಕುಲಿಯೋಲು. ನಮ್ಮ ಆಯುವತ್ತದ ಮುಲ್ಲೋಲು, ఆయన ಅಪ್ಪೆಲ ಮುಲ್ಲೋಲು, ಅಂಚನೆ ಎನ್ನ ಅಪ್ಪೆ ಮುಳ್ಳುಂಡು. ಪೆದ್ದಲ ಪಂಡ್ರಂಡ ಅಪ್ಪು ನಿಕ್ಕೆ ಎಂಚದ ಜರ್ನಿ? ಜರ್ನಿ ಅಬ್ಬ ಜೋಕ್ನೆ ಜರ್ನಿ ಆಡ ನಮಗೆ ತೊಂದರೆ ಪೂರ ಕೋಡೆ ನಮ್ಮ ಜೋಕ್ನೆ ಬುಡ್ದು ಪೋಯ್ನಿಕ್. ಸಾರ್ಥಕ ಅದು ಎಡ್ಡೆ ಅಂడి. ದಮನ ಎಂಕಲೆ ಬಯ್ಯ ಮುಟ್ಟ ಅವಲೇ ಆತಂಡು. ಅಂಚ ಅದು ಜೋಕ್ನೆ ಇಲ್ಲ ಬಿಡು ಪೋಯಿನಂಡು ಎಂಕಲ್ ಬಚಾವಾಯ. ಇದನ್ನ ಬಾರಿ ಬಂಗ ಆಯ್ತು ಎಂಕಲೆಗಿಲ್ಲ. ಚಲೋ ಗೈಸ್, ಇದು ಚಾ ಬರ್ದು ನನಗೆ. ಗಾಯ್ಸ್, ನಿಗಲಿಗೆ ಗೊತ್ತುಂಡ ಎನ್ನ ಫ್ಯಾನ್ ಬೇಸ್ ಓಡ ಮುಟ್ಟ ಉಂಡಂದು. ಇತ್ತೊಂಜಿ ನಿಗಲಿಗೆ ವೀಡಿಯೋ ಪಾಡುವೆ. ಎನ್ನ ಕ್ಯೂಟೆಸ್ಟ್ ಫ್ಯಾನ್ ಇದ ಮುಟ್ಟದ. ಎಂಗೊಂಜಿ ವೀಡಿಯೋ ಬೈದುಂಡು, ಎಂಗೊಂಜಿ ವೀಡಿಯೋ ಕಡ ಬಿಡ್ತೇವೆ. ಆ ವೀಡಿಯೋ ಇದ್ದ ಪಾಡುದು. ತೀರದ ಗೈಸ್, ಎನ್ನ ಫ್ಯಾನ್ ಓಡ ಅಂದು. ಎನ್ನ ಫ್ಯಾನ್ ಓಡ ಮುಟ್ಟ ಗೊತ್ತಾನದೆ. ಅಲೆ ಅಲೆ ಅಲೆ, ಬರಿದಲೆಗೆ ಜಂಕುಂಡು. ಅಲ್ಲೆಜ್ಜಿ. ಈಜಿ ಈಜಿ ಗೈಸ್, ಗಮ್ಮತ್ ಗಮ್ಮತ್. ಕುಸಲ್ ಕುಸಲ್ ಪೊಕ್ಕಡಲ್ಲಿ ಬೆಚ್ಚಾಲ್ಪುನು. ಬಾಸ್ ಖುಷಿ ಆಂಡ್ ಎಂಕ್ ಅವು ತೂದು ವೀಡಿಯೋ. ಎಂಕ್ ವರನ್ನೇ ದುಃಖ ಬರ್ತೇನೆ ಎಂಕ್ ಗೊತ್ತಾನೆ ಯಾರೊಂಜಿ. ಯಾರು ಬನ್ನಿ, ಯಾರು ಈ ಕಡೆ ಕೊಡ್ತಿದ್ದಾರೆ ವಿಡಿಯೋ. ಮಗ ಎಂಗ್ಲ ಕಡೆ ಬಿಡಿ ಧನು, ಎಂಕ್ ಧನು ಕಡೆ ಬಿಡಿ. ಸತ್ಯ ಮಸ್ತ್ ಕ್ಯೂಟ್ ಇಷ್ಟ. ಮಸ್ತ್ ಖುಷಿ ಆಂಡ್ ಗೈಸ್, ಮಸ್ತ್ ಬನ್ನ ಮಸ್ತ್ ಖುಷಿ ಆಯ್ ಆಂಡ್. ಕೂಡ ಮೇರೆ ಪಾತೆರ್ರೆ. ಮುಗ. ಪೂರ ಪಾತೆರ್ರೆ ಪೂರ ಟ್ರೈ ಮಾಡಿ. ಅಂದ್ರೆ ನನ್ನ ಮಲ್ಲೇಜಿ ಏನಂತ ನನ್ನ ಫ್ಯೂಚರ್ ಲಾಗ್ ಲಾಗಿಂಗ್ ಮಲ್ಪೆ logging. Thank you so much. ಎಂಕ್ ಮಸ್ತ್ ಖುಷಿ ಆಂಡ್ ಆ ವಿಡಿಯೋ ತೂದು. ಗಾಯ್ಸ್, ಆ ಬಾಲ್ಯದ ಪುದರ್ ಅಗಸ್ತ್ಯ ಬಂದು. ಎಂಕ್ ಇತ್ತೆ ಪೂರ ಪಂಡೋಲು ಅಗಸ್ತ್ಯ ಬಂದು ಬಾಲ್ಯದ ಪುದರ್ ಅತ. ಅದೇ ಒಂದು ಎಂಕಲ್ನ ಆರುಷಿ ಬಂದು ಮೋಲ್ಲ ಬಾರಿ ಚಿಕ್ಕು ಆತು. ಗೈಸ್, ಅವು ಯಾನ್ ಪಂಡ ಜೋಕ್ಲೆ ಕಂಡದೆ ಬಾರಿ ಒಂಜಿ ಆಸೆ, ಬಾರಿ ಒಂಜಿ ಮೋಕೆ. ಎದುರು ಮತ್ತೆ ಮಾತ್ರ ಕೊಡ್ಚಿ. ಏನು ಏ ಪ್ರತಿಯೊಂದು ಜೋಕುಲೆ ಏನಂತ ಉಂಡ ಬರ್ಪೇರ ಕೈ ಏರ ಬೈದಿನ ಎಲ್ಲೊಂದು ಕುದೋನು ಬಾಯ್ ಬಕ್ಕ ನೂದೆರಡು ಒಂಜಿ ಬಾಲೆ ಬರಂದು ಮೋಲ ಅವೇನು ಗೆಸ್ ಮಲ್ಪುಂಡು. ಓಕೆ ಮಲ್ಲೇಜ್ ಗಾಯ್ಸ್, ಉಪ್ಪಾಡೆ ಒಬ್ಬರ ನಮ್ಮ ಹೇಟರ್ಸ್ ನ ಗ್ರೂಪ್ ಬೇರೆ ದಾಲ ಬರ್ಲಾಪುಚಿ, ಇಗ್ನೋರ್ ದೆಮ್. ಸೊ ಗೈಸ್, ಗಮ್ಮತ್ ಕುಸಲಕ್ಕೆ ಮನೆ. ಸೊ ಒಂದೇ ಗೈಸ್, ಬ್ಯಾಂಗ್ಳೂರ್ ಜರ್ನಿ ಬರೋದು ಇಯರ್ ನಿಗಲು ಆಲ್ರೆಡಿ ಬಾರಿ ಸಾಕು ಸಾಕಾದ ಗೊತ್ತುಂಡು. ಪಕ್ಕ ಯಾನಿಗೆ ಕೋಡಂಜಿ ಶಾಕಿಂಗ್ ನ್ಯೂಸ್ ಪನ್ಪೆ ಬಂದಿತ್ತೆ. ವಿಷಯ ಬಂದಾಗ ಯಾನ್ ಇಂಡಿಯಾ ಸೈಟ್ ಪೋಪಿನಟ್ಟಿತ್ತೆ ಪನ್ನ ಪಾಣಿಪತ್ ಪಾಣಿಪತ್ ಹರಿಯಾಣೋಡು ಬರ್ಪುಂಡು. ಅಂಚ ಎಂಕಲೆಗ್ ಪೋರ ಇತ್ತು ನೀನಿ. ಒಂದಾಲೆಜ್ಜಿ ಗೈಸ್, ಅವು ಗಡಿಯಾರ ಉಪ್ಪುಂಡು. ಅವು ಗಡಿಗಡಿ ಒಂಜಿ ಅಂಚಿ ಯಾನ್ ತೂಪಿ ಸಮಯ ಪ್ರಜ್ಞೆ ಉಪ್ಪುನ ಒಂಜಿ ಮನುಷ್ಯ ಯಾನ್. ಅಂಚ ಅದು ಯಾನ್ ಗಡಿಗಡಿ ಸಮ ಸಮಯ ತೂಪಿ. ಸೊ ಅವೇ ಗೈಸ್, ಯಾನ್ ಪೋಪಿ ನಡೀತೀನಿ. ಆಂಡ ಎಂಕಲ ಟಿಕೆಟ್ ಎನ್ನ ಇನಿ ಆತಿಜಿ. ಎನ್ನ ಮೇ ಬಿ ಎಲ್ಲ ಅವರು ಎಲ್ಲಂಜಿ ಅವು. ಅಂಚ ಯಾನ್ ನನ್ನ ಒಂಜಿ ಮಂತ್ ಬ್ರೇಕ್ ಉಪ್ಪುವೆ. ಒಂಜಿ ಮಂತ್ ಮುಟ್ಟ ನಿಗಲಿಗೆ ಲಾಗ್ ತುಪ್ಪ ಅಂದ್ ಪಂಡ್ರೆ ಆಪುಜಿ. ಯಾನ್ ಮಲ್ಪೆ ಒಂಜಿ ಅಲ್ತದ ದಾಣ ಪ್ಲೇಸ್ ಇತ್ತನ ಮಲ್ಪೆ ತೂಕ ಏನಾಪುಂಡು ಬಂದು. ಸೊ ಒಂದೇ ಗೈಸ್, I hope ನಿಗಲಿಗೆ ನಮ್ಮ ಇನ್ನಿತ ಈ ಲಾಗ್ ಇಷ್ಟ ಆನಂದನ್ನುವೆ. ಮಿನಿ ವ್ಲಾಗ್ ಮಾತ್ರ ಪಾಡ್ಲೆ. ತುಕ ಟ್ರೈ ಮಲ್ಪೆ. ಸೊ ಒಂದೇ ಗೈಸ್, I hope ನಿಗಲಿಗೆ ನಮ್ಮ ಇಂದ ಈ ಲಾಗ್ ಇಷ್ಟ ಆನಂದನ್ನುವೆ. ಲಾಗ್ ಇಷ್ಟ ಆಯ್ತಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಮಸ್ತ್ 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 ಕಮೆಂಟ್ ಮಲ್ಪಲೆ. ನನ್ನ ಸಿಕ್ಕ ನಾವು ನೆಕ್ಸ್ಟ್ ಲಾಗ್ ಅಂಟಿದ್ದೇನೆ. ಸ್ಟೇ ಸೇಫ್, ಟೇಕ್ ಕೇರ್. ಅಪ್ಪ ಬಾಯ್ ಬಾಯ್ ಅನ್ಪ್ಲೆ, ಬಾಯ್ ಅನ್ಪ್ಲೆ, ಬಾಯ್ ಬಾಯ್ ಮಗ, ಬಾಯ್ ಬಾಯ್ ಗೈಸ್, ಗುಡ್ ನೈಟ್.